ಇತ್ತೆ ಧರ್ಮದೈವ ತೂದು ಬತ್ತಿಂದಮ ಒಂಜಿ ನಮ್ಮ ತುಳುನಾಡದ ಒಂಜಿ ಫೀಲಿಂಗ್ ಉಂಡು ಈ ಫಿಲ್ಮ್ಡ್ ಸೊಗಡುಂಡು ಈರು ಒಂಜಿ ದಾದನ ಒಂಜಿ ನಂಬಿಕೆ ಇದು ಬದುಕುವಾರು ಆ ನಂಬಿಕೆದ ಮಿತ್ತು ಇರು ಫಿಲ್ಮ್ ಬೋಪುನು ಬನ್ನ ಅವಕೈಗೆ ಪಾತ್ರ ಅವು ಖುಷಿ ಆಪುಂಡು ಅಂಚ ಸೊ ಧರ್ಮದೈವ ಫಿಲ್ಮ್ ಎಂಕ್ ಎತ್ತ ಒಂಚೂರು ಹಿಸ್ಟ್ರಿ ಗೊತ್ತಾಂಡು ಅಕಲು ಶಾರ್ಟ್ ಫಿಲ್ಮ್ ಲಗ ಮಲ್ದಿತ್ತೇರು ಬೊಕ್ಕ ಅವೇನು ಒಂಜಿ ಮಲ್ಲ ಪೂರ್ಣ ಪ್ರಮಾಣದ ಫಿಲ್ಮನ್ನು ಮಲ್ತೇರೆ ಅಂತ ಬಂದು ಸೊ ಅವು ಖುಷಿ ಆಂಡ್ ಮಾತೇರೆಗ್ಲ ಮಸ್ತ್ ಜನಕ್ಕೆ ತೂಪಿಲ ಕಾಂಡ್ ಅವೇ ಪನ್ಪೆರದೆ ಬದಲಾವಣೆ ಬೋರ್ಡು ಅಂತ ಬಂದು ಇತ್ತೆ ಇಲ್ಲಿ ತುಡರ್ ಬತ್ತನು ಒಂತೆ ಚೇಂಜಸ್ ಕಂತೇರೆ ಇತ್ತೆ ಈ ಜಾನ್ರದ ಫಿಲ್ಮ್ ಅಟೆಂಪ್ಟ್ ಮಲ್ತೇರು ತುಳುನಾಡು ಸೊ ಅಂಚಾದ ಮೊಕ್ಲಿಗೆ ಆಲ್ ದ ಬೆಸ್ಟ್ ಪನ್ಪೆ ಆ್ಯಂಡ್ ಜನಕ್ಕಲು ಬತ್ತದು ತೂವಲಿ ಫಿಲ್ಮ್ನ ಎಡ್ಡೆ ಹಾಪುಂಡು ಆ್ಯಂಡ್ ಆ್ಯಕ್ಟರ್ಸ್ ಪೂರ ಎಡ್ಡೆ ಮಲ್ತೇರು ಆ್ಯಂಡ್ ಡಿರೆಕ್ಷನ್ ಮಲ್ಪುನಾರ್ಲ ಒಂಜಿ ಫಸ್ಟ್ ಟೈಮ್ ಡಿರೆಕ್ಟ್ ಮಲ್ತೇರು ಅಂತ ಗೊತ್ತಾತಿಜಿ ಸೊ ಮಾತ ವರ್ಕ್ಸ್ ಎಡ್ಡೆ ಆತನ ಒಂಜಿ ಮ್ಯೂಸಿಕ್ ಅವಾರ್ಡ್ ಅಥವಾ ಲಾಸ್ಟ್ ದೈವನ ಒಂಜಿ ದಾಲ ಅಪಚಾರ ಬರಂದಿಲ್ಲಕ ತೂಪಾಯಿರು ಸೊ ಅಂಚ ಇಂಚ ಪಿಕ್ಚರ್ ಮಲ್ಪೋಲಿ ನಮ್ಮ ಕಾರ್ಣಿಕನ್ ತೋಜಾವಲಿ ದೈವನ್ ತೋಜಾವಂದಲ್ಲ ಅಂತ ಬಂದು ಅಕಲು ತೋಜಾದು ಕೊಡ್ತೇವೆ ಸೊ ಅಂಚ ಅದು ವಿಶಿಂಗ್ ದ ವೆರಿ ಆಲ್ ದ ಬೆಸ್ಟ್ ಆ್ಯಂಡ್ ಮಾತೆರ್ಲ ಎಡ್ಡೆ ಪಬ್ಲಿಸಿಟಿ ಕೊರೊಂದುಲ್ಲೇರಿ ಈ ಫಿಲ್ಮ್ಗೆ ಎಡ್ಡೆ ಆ್ಯಂಡ್ ಎಡ್ಡೆ ಮಲ್ತೇನೆ ಸೊ ಅಂಚ ಅದು ಮಾತೆರ್ಲ ಬತ್ತು ತೂದು ಈ ಫಿಲ್ಮನ್ನು ಗೆಂದಾವಡು ಒಂದು ಎಂಗ್ಲಿಗೆ ಒಂದು ಖುಷಿ ಬದಲಾವಣೆ ಮಲ್ಲ ಮಟ್ಟಡು ಹೊರನೆ ಮಲ್ಪರ ಆಪ್ಜಿ ಬಟ್ ಎಲ್ಲೆಲ್ಲೇ ಮಟ್ಟಡು ಪ್ರಯತ್ನ ಒಂದು ತುಳುನಾಡು ಸೊ ಎಂಗ್ಲಿಗೆ ಖುಷಿ ಜೈ ಎಸ್ ಥ್ಯಾಂಕ್ ಯು ನೈಟ್ ಫಿಲ್ಮ್ ಎಡ್ಡೆ ಫಿಲ್ಮ್ ಧರ್ಮದೈವ ತುಳು ಚಿತ್ರರಂಗದ ಬದಲಾವಣೆ ಒಂಜೇ ಟೈಪ್ ಉಂಡೊಂದು మనం ಪನ್ಪಿನಕುಲು ಈ ಸಿನಿಮಾ ತೂವಡೆ ಕತೆ ಬೋರ್ಡು ಪನ್ಪಿನಕುಲು ಸಿನಿಮಾ ತೂವಡು ಟೋಟಲ್ ಒಂಜಿ ಇದ ಓಲ ದೈವದ ಒಂಜಿ ಕಾರಣಿಕನ್ನು ತೋಜವನಂಚಿನ ಸಿನಿಮಾ ಟೆಕ್ನಿಕಲ್ ಇಲ್ಲ ಎಡ್ಡೆ ಉಂಡು ಆ್ಯಕ್ಟಿಂಗ್ ಪೂರೆಲ್ಲ ಎಡ್ಡೆ ಮಲ್ದೆ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ತಂಡದ ಸಪೋರ್ಟ್ ಮಲ್ಪೊಡೆ ಪೂರೆಲ್ಲ ಸೂಪರ್ ವಿಷಯ ಜನವನ್ನಾಗ ನೆಟ್ಟು ಕತೆ ಅವಾರ್ಡ್ ಸಂಭಾಷಣೆ ಅವಾರ್ಡ್ ಐಟ್ಲ ನಿರ್ದೇಶನ ಸೂಪರ್ ಪ್ರತಿ ಒಂಜಿ ಆರ್ಟಿಸ್ಟ್ ನಕಲ್ನ ಪರ್ಫಾರ್ಮೆನ್ಸ್ ಎಲ್ಲ ಬಾರಿ ನ್ಯಾಚುರಲ್ ಆದ ಬೈದಂಡು ಒಂಜಿ ವಿಭಿನ್ನ ರೀತಿಡ್ ಒಂಜಿ ದೇವರನ ಕಲಾಕಾರನಿಗನ್ನ ಒಂಜಿ ವಿಭಿನ್ನ ರೀತಿಡ್ ತೊಜಿಪವನ ಪ್ರಯತ್ನ ಮಲ್ತಾರೆ ಇಂಚಿತ್ತಿನ ಒಂಜಿ ಹೊಸ ಪಿಕ್ಚರ್ಲು ಬತ್ತನನ್ನ ಮಾತ್ರ ತುಳು ಚಿತ್ರರಂಗ ಒಂಜಿ ಗಟ್ಟಿಯಾರ ಸಾಧ್ಯ ನೆಟ್ ಫಸ್ಟ್ ಅದು ನಿತಿನ್ ರೈನ ಒಂಜಿ ಡೈರೆಕ್ಷನ್ ಸೂಪರ್ ಪ್ರತಿ ಒಂಜಿ ಕಲಾವಿದರ್ಲ ಬಾರಿ ಸೂಪರ್ ಅದು ಆ್ಯಕ್ಟ್ ಮಲ್ತಾರೆ ಈ ಚಿತ್ರ ಅತ್ಯಂತ ಹೆಚ್ಚು ಪ್ರದರ್ಶನ ಆವಡು ಮಾತೆರ್ಲ ತೂವೋಡು ಬಂದು ಎನ್ನೊಂಜಿ ಒಪಿನಿಯನ್ ಗುಡ್ ಲಕ್ ಆಲ್ರೆಡಿ ನಮ್ಮ ಮೂವಿ ತೂದು ಬತ್ತ ತುಳು ತೊಂಜಿ ಕಲ್ಚರ್ ನಿದಿರ್ತು ತೋಜಾವನಂಚಿನ ಮೂವಿ ಆ್ಯಂಡ್ ದ ಸ್ಕ್ರೀನ್ ಪ್ಲೇ ವಾಸ್ ರಿಯಲಿ ನೈಸ್ ಎಸ್ಪೆಷಲಿ ಚೇತನ್ ರೈ ಮಾಣಿ ಬೊಕ್ಕ ಕುಕ್ಕುವಲ್ಲಿ ಸರ್ ಇಂಕ ಅಕ್ಲೇನ್ ರಡ್ಜ್ ಅಂತ ಕ್ಯಾರೆಕ್ಟರ್ಸ್ ಆ್ಯಕ್ಚುಲ್ ಮಸ್ಟ್ ಲೈಕ್ ಆ್ಯಂಡ್ ಸೊ ಓವರ್ ಆಲ್ ಇಟ್ ವಾಸ್ ಅ ಗುಡ್ ಮೂವಿ ಥ್ಯಾಂಕ್ ಯು ಯಾ ವರ್ತ್ ವಾಚಿಂಗ್ ಧರ್ಮದೈವ ಲೈಕ್ ಆದ ಪಿಕ್ಚರ್ ಯಾಕಂದಾಗ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ವಜಪುನಂಚಿನ ಪುರ್ಲ ಕೆಲಸ ಹೊಂದೇರು ತುಳುನಾಡದ ದೇವರನ್ನ ಆರಾಧನೆ ಎಂಜಿನ ದೇವರ ಶಕ್ತಿದಾದಂತ ತೆರಿಪದು ಕೊಡ್ತೇವೆ ಚಿತ್ರವನ್ನು ತುಲೆ ಧರ್ಮದೈವ ತುಲೆ ಆಶೀರ್ವಾದ ಮಲ್ಪಲಿ ಮಾತೆಲ್ಲ ತುಲೆ ಮಿಸ್ ಮಲ್ಪಚ್ಚಿ ಮಸ್ತ್ ಆ್ಯಸ್ ಅ ಆಡಿಯನ್ಸ್ ನೈಸ್ ಮೂವಿ ಒಂಚು ಬಂದಿರದೆ ಚೇಂಜಸ್ ಬೋರ್ಡು ಬಂದು ನಾನು ಪ್ರತಿ ಇಂಟರ್ವ್ಯೂ ನೋಡಿಕೊಂಡು ಬಂದದ್ದು ಚೇಂಜ್ ಆವಡು ಬಂದು ಐ ಥಿಂಕ್ ಮಕ್ಕಳು ಒಂಜಿ 4 ದುಂಪೋದಿಲ್ಲ ಹೆಂಗೆ ಫೀಲ್ ಆಂಡ್ ಸೊ ಚೇಂಜಸ್ ಕಂಡ್ರೆ ಮಸ್ತ್ ಟ್ರೈ ಮಾಡ್ತಿದ್ದೀರಿ ಓಯೇ ಒಂಜಿ ಕೋಡಿ ಇಟ್ಲ ಕಾಮಿಡಿ ಬೋರ್ಡು ಒಂದು ಬೋರ್ಡು ಬಂದು ಏನಕ್ಕೆ ಎನ್ನಿನ ಹೆಚ್ಚು ಓಲ್ಲ ಬೊಕ್ಕೊಂಜಿ ಪ್ರತಿಯೊರೆಲ್ಲ ಫೇಸ್ ರಿಯಾಕ್ಷನನ್ನು ಅರುಣ್ ಭಯಂಕರ ಕ್ಯಾಪ್ಚರ್ ಮಾಡ್ತಿದ್ದೀರಿ DI ವರ್ಕ್ ಅದು ಪಡು ಬಾರಿ ಪೊರ್ಲೋಡು ಮೂಡ್ದು ಬೈದನು ಲಾಯಿನ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಅವು ಕ್ಲಾಸ್ ಪಂಡ ಇರೆಗೆ ಕೆಲವು ಕಡೆ ಏನ ಪೀರಿಯಡ್ ರಿಕ್ಲೈನ್ ನಡ್ಕೊಳ್ತಾರೆ ಪಂದೊಂದಿತ್ತಾನೆ ದೂಪುರ ಹಿಂಗೆ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ತುಳುಟು ನಮಕ್ಕೆ ಸೊ ಅವೇ ಮಾಡಿದ್ದಾರೆ 4 ದುಂಪೋತಿಲ್ಲ ಹಿಂಗೆ ಫೀಲ್ ಆಂಡ್ ಬಕ್ಕ ಸಾಂಗ್ ಉಂಡದೆ ಆ ಸಾಂಗ್ ಕುಡಂಜಿ ಒಲಾಣಲ ನಡುಟು ಬೈದುವಾ ಪನ್ಪಿನ ಹಿಂಗೆ ಫೀಲ್ ಇತ್ತಾನೆ ಎಂಡು ಕೊರಿಯರ್ಕೇನು ಅದು ಪೊರ್ತುಡು ಇದ್ದಾರೆ ಇತ್ತೆ ಪೋದೆ ಒಲ ಕಾರಡ್ದು ಇದು ಕೂಡ ಕೇನೋಡಂದಾಪಣ ಹಿಂಗೆ ಸೊ ಭಾರಿ ಪೊರ್ಲದ ಒಂಜಿ ಸಾಂಗು ಮಸ್ತ್ ಖುಷಿ ಆತಂಡು ಕೊಂಚ ಅವೇನು ಪನ್ನೋಡು ಸೊ ರಿವ್ಯೂಸ್ ಏರಲ್ಲ ಬರೀ ಪ್ರೀತಿನಕಲ್ಲ ದಯಮಂತದ್ದು ಸಿನಿಮಾಗೆ ತೂದು ಬಕ್ಕ ರಿವ್ಯೂ ಬರೆಯಲು ಸ್ಟಾರ್ಟ್ ಮಾಡಲಿ ಐದು ದುಂಬ ಮಕ್ಕಳು ಮಂಡ್ರಿಗೆ ಅವೆ ನೋಲಕ್ಕೆ ಏನರ ಬೋಚಿ ಈ ಸಿನಿಮಾಡ ಒವೇ ರೀತಿದ ದೈವನಿಂದನೇ ಆತಚೆ ಸೊ ಟು ಬಿ ಫ್ರ್ಯಾಂಕ್ ಆ್ಯಂಡ್ ಬಂದ್ಬಿನಿ ತುಂಬ ಪನದಿತ್ತಿಲ್ಲಕನೆ ಸಿನಿಮಾ ತೂದು ನಾಟಕ ತೂದು ಏರಾಳಲ್ಲ ದೇವರೇ ನಂಬಿದಿತ್ತಿರು ಬಂದಾಂಡ ಈ ಸಿನಿಮಾ ತೂದಲ್ಲ ನಂಬುವಿರು ಖಂಡಿತವಾದಲ್ಲ ಬ್ಯೂಟಿಫುಲಿ ಮೇಡ್ ಆಲ್ ದ ಬೆಸ್ಟ್ ಈ ಸಿನಿಮಾ ನಮ್ಮ ಗೆಂದವಡು ದಯಪಂಡ ಈ ಸಿನಿಮಾ ಗೆಂದಿಜಿ ಬಂದ ಇಂಚಿನ ಪೀರಿಯಡ್ ಬರ್ಪಿನ ಕೆಲವು ಸಿನಿಮಾಲು ಕುಲ್ಲು ವಾಡಿಗೆ ಪೋಡಿದೆ ತುಂಬ ಅಂಚನೆ ಆತಂದೆ ಸೊ ನಾನು ಅಂಚಾಪಿನ ಬೊಡ್ಚಿ ಇಂಚಿನ ಸಿನಿಮಾಲ ಮಾತ ಗೆಂದಾಗ ಈಗ ಮಾತಿರಲ್ಲ ಆಶೀರ್ವಾದ ಸಿನಿಮಾದ ಮಿತ್ತುಪಾಡು ಮಾತಿರಲ್ಲ ಥಿಯೇಟರ್ ಬಲೆ ಸಿನಿಮಾ ತೋರಿ ಥ್ಯಾಂಕ್ ಯು ಸೂಪರ್ ಮೂವಿ ದಾದಪಂಡ ನಮ್ಮ ಧರ್ಮದೈವನೊಂಜಿ ಆ ಟೈಟಲ್ಲ ಆ ಸಿನಿಮಾಗ್ಲ ಮಸ್ತ್ ಕನೆಕ್ಟ್ ಆಪುಂಡು ದಯಪಂಡ ತುಳುನಾಡದ ಒವ್ವೆ ಒಂಜಿ ದೇವರಿಗೆ ಒವ್ವೆ ನಿಂದನೆ ಬರನ್ನ ಲೆಕ್ಕ ಅಂಚನೆ ತೋಜದಿರ ಆ ಮೂವಿನ ಜನಕ್ಲಿಗೆ ಮಸ್ತ್ ಇಷ್ಟ ಆಪುಂಡು ದಯಪಂಡ ಒಂಜಿ ಡಿಫ್ರೆಂಟ್ ಸ್ಟೋರಿ ಆವಡ ಐನ ಆ್ಯಕ್ಟಿಂಗ್ಸ್ ಆವಡು ಪರ್ಫಾರ್ಮೆನ್ಸ್ ಆವಡು ಸೂಪರ್ ಇತ್ತನು ಬೊಕ್ಕ ಇದೇಗ ನಿತಿನ್ ರೈನ ಡೈರೆಕ್ಷನ್ ಫಸ್ಟ್ ಒಂದು ಬಂಡದ ಗೊತ್ತೇ ಆವಂದಿಚ್ಚಿ ದಯಪಂಡ ಒಂಥರ ಡಿಫ್ರೆಂಟ್ ಆದ ಬೈದು ನೇದ ಒಂದು ಮೂವಿ ಮಂತ್ ಲೆಕ್ಕ ಎಕ್ಸ್ಪೀರಿಯನ್ಸ್ಡ್ ಪರ್ಸನ್ ಲೆಕ್ಕ ನಮಗೆ ತೋಜುಂಡು ಅಂಜನ BGM ಆವಡ್ ಲಾಸ್ಟ್ಗೆ ದಾದ ಬಂಡ ಒಂಜಿ ದೈವದ ಒಂಜಿ ಶಕ್ತಿ ದಾದ ಉಂಡು ನಮ್ಮ ತುಳುನಾಡದ ದೈವದ ಶಕ್ತಿ ದಾದ ಉಂಡು ಬಂಡದ ಕಲೆ ಕಾರ್ಣಿಕನ್ನು ಮಸ್ತ್ ಡಿಫ್ರೆಂಟ್ ಅದು ತೋಜದಿರು ನಮ್ಮ ಹೂವೇ ಕೇಸ್ ಆವಡ್ ಹಿಂಜಿನ ಆವಡ್ ಅಂಜಿನ ಇತ್ತನಲ್ಲ ಲಾಸ್ಟ್ ಮೂಮೆಂಟ್ ನಮ್ಮ ದೈವದ ಕಾಲಕ್ಕೆ ಪೂರ್ವ ಪನ್ಪಿನ ಡಿಫ್ರೆಂಟ್ ಅದು ತೋಜದಿರು
ಅಂಚನೆ ನಮ್ಮ ಯಾನ್ ದಾದ ಪಣಂದುಲು ಪಂಡ ನಮ್ಮ ಧರ್ಮದೈವ ಟೀಮಿಗೂ ಆಲ್ ದ ಬೆಸ್ಟ್ ಪಣಂದುಲ್ಲೆ ನನಾತವು ಫಿಲಮ್ ಮಸ್ತ್ ಸಕ್ಸಸ್ ಆವಡು ಪಂಡ ಪ್ರತಿ ಒರಿಲ ನಮ್ಮ ಬತ್ತದ ಆ ಪಿಕ್ಚರ್ ರತುವುದು ಐಟೊಂಜಿ ನಮ್ಮ ಜೋಕ್ಲೆಗ್ ಆವಡು ಮಾತೆರೆಗ್ಲ ಹೊಸ ಟ್ರೆಂಡ್ಗೆ ದಾದ ಗೊತ್ತುಜ್ಜಿ ಮನ್ಪಿನ ದೈವದ ಕಾರಣಕ್ಕನೇ ಐಟೊಂಜಿ ತೂಯರಂಜಿ ಒಂದು ಉಂಟು ಮಸ್ತ್ ಒವ್ವೆ ನೆಗೆಟಿವ್ ಒಂದು ಇಜ್ಜಿ ದಾದಲ್ಲ ನೆಗೆಟಿವ್ ಯೂಸ್ ಮಂತಿದ್ದಾರೆ ಕಾಮಿಡಿ ಆವಡು ಒಂಥರ ಡಿಫ್ರೆಂಟ್ ನಮಕ್ ಇಷ್ಟಾಪಿನ ಅಂಚಿನ ಕನೆಕ್ಟ್ ಆದುಂಡು ಕಾಮಿಡಿಲ ಅಂಚನೆ ಮಾತೆರೆಗ್ಲ ಆಲ್ ದ ಬೆಸ್ಟ್ ಮಾಡೋದಿಲ್ಲ ಆ ಟೀಮು ನನ್ನ ತೆಡ್ಡ ಆವಡು ಆ ದೈವದ ಆಶೀರ್ವಾದ ನನ್ನ ಪಡುವಂಥದ್ದು